ಸ್ವಾಮಿ ರಾಜ್ಯವನ್ನು ರಾಜ್ಯಭಾರ ಮಲ್ಪುನ ದೇವರು ವಿಷ್ಣುಮೂರ್ತಿ ದೇವರಂಚನೆ ವನದುರ್ಗಿ ದೇವರಂಚನೆ ಮಹಾಪೂಜೆಗೆ ತಲೆಬಗ್ಗಾದು ಮಾಗಣಿಗೆ ಒಡೆದಾದಿತ್ತನ ಲಕ್ಷ್ಮೀ ಜನಾರ್ದನ ದೇವರಂಚನೆ ಅಪ್ಪೆ ಮಹಾಕಾಳ ದೇವರನ್ನ ಆಧಾರವನ್ನು ಪಡೆದುಕೊಂಡು ಮಹಾಲಿಂಗೇಶ್ವರ ದೇವರು ಮಹಾಗಣಪತಿ ದೇವರನ್ನ ಒಳಮನ್ನನ್ನು ಪಡೆದುಕೊಂಡು ಕುಲಕುಕುಲ ದೇವರಾಜನ ಕುಲಮಾಸ್ಟರ್ ಪಂಚನ ಮಹಾಲಕ್ಷ್ಮೀ ದೇವರನ್ನ ಆಧಾರ ಪಡೆದುಕೊಂಡು ಭೂಮಿಗಾಧಿಪತಿ ಮೂಲಸ್ಥಾನದ ನಾಗಬ್ರಹ್ಮೆಯರನ್ನ ಚಿತ್ತವನ್ನು ತೆನವರ್ತಿ ದೀಪ ಒಂದು ಮೂವೇರ ವೈದ್ಯರ ಅಯ್ಯರ್ ಕಾರ್ಣಿಕರ ಒಳಮನ್ನನ್ನು ಪಡೆತೊಂದು ಪಿಲ್ಚಂಡಿ ಪಿಲ್ಚಂಡಿ ಬಂಟನ ನೆರಪನ್ನು ಪಡೆತೊಂದು ಸ್ವಾಮಿ ಪಂಚಮಾದಿ ಪಂಚಮಾದಿ ಬಂಟ ನಮ್ಮಿನಚ್ಚಿನ ಸಂಸಾರ ವಾಸು ಶ್ರೀಯಾಂದ್ರ ಕೇಶವ ಶ್ರೀಯಾಂದ್ರಚ್ಚಿನ ಹಿರಿತನದ ಒಂದು ಕುಲಕೋಟಿ ಕುಟುಂಬದ ಸಂಸಾರಡು ದೇವರ ಮನ ಕೊಡದು ಮಾಯದ ಬುದ್ಧಿ ಬುಟ್ಟಾದ ನಮ್ಮಿನಚ್ಚಿನ ಸಂಸಾರ ಕಿಂದಿಮಲ್ಲೆ ಆಣತಾರೆ ಪೊಣ್ಣ ನೀರಿ ಒಪ್ಪ ತಪ್ಪ ಒಂದು ಒಟ್ಟಾವರಣ ಪಾವರ್ಗೆ ಒಟ್ಟು ಮಲ್ಪಾದು ಅಧಿಕಾರ ಸ್ಥಾನ ಮಾಯ ಕಾರ್ಯಗಳಿಗೆ ಮಾಯ ಸ್ಥಾನ ಬಿಡುದು ರಾಜಸ್ಥಾನ ಲೆಪ್ಪಡಾದು ಇಂಡದ ಬೇರು ಬಂಡಿದ ಬಲಿ ನೇಮ ಸಿರಿಸಿಂಗಾರ ಹೋಮ ನೇಮದ ಸೇವೆದ ಮೆಚ್ಚಿನ ಸಂದಾಯ ಮಲ್ಪಾದು ಸತ್ಯದ ನುಡಿ ಸಾಯದ ಗನ್ನನ್ನು ಪಡೆತಡುವಂತಿನ ನಂಬಿ ಸಂಸಾರದ ಅಪೇಕ್ಷೆ ಪ್ರಕಾರ ಎಡಬಲಟು ರಾಜ್ಯವನ್ನು ಕೂಡ ಒಂದು ಊರು ಸೇರಾದ ಗ್ರಾಮ ಕರೆಕ್ಟ್ ಜಾಗ ಜಾಗ ಮುಹೂರ್ತ ಮಲ್ಪಾದು ನಂಬಿನತ್ತಿನ ಸಂಸಾರ ಕಿನ್ನಿ ಮಲ್ಲೆ ಅಪ್ಪೆ ಬಾಲೆ ತೆಗೆ ತಂಗಡಿ ತಮ್ಮಲ್ಲರ್ವತಿ ಮೆಕ್ಯಾಪಣಪುಣ ಪರಬೇದೊಂದು ದೀವನಂಗ ರಾಶಿಯ ಒಂದು ಸಂದಾಯ ಮಲ್ತೊಂದು ಪಂಚಮಾದೆ ಅಂಚನೆ ಸಂದಾಯ ಮಲ್ಪೊರ್ತು ದೀದಿನ ಕೇಲಿ ಮೂರ್ತ ಜಪಡಚ್ಚ ಬರಬಾಕೇಳು ವಿಷಾಮೃತ ಎಡ್ಡೆ ಬಡಿಕೆ ಮೇಲು ಕೆಲವಂತು ನಿಚಾರಂಕಿಲು ಒಂಜಿ ತೇರಿದು ವರ್ಮ ತೇರಿ ಎಂದಿನ ಜನನ ಮರನೆಂದು ಬರೆದಿತ್ತಿನ ಚರ್ಮ ದೃಷ್ಟಿದ ಅನುಷ್ಠಾನದ ಕರ್ಮ ಬಾಗುಲಲ್ಪನ ಮಾನವರೆಂಕನ ತೇರರ ಸಾಧ್ಯ ಜುಮಾದೆ ಮಾಯಾ ಬಂಧುನಿಗಲು ವಜ್ರಕಾಯ ಮಾಯ ದೃಷ್ಟಿ ಎಡಬಲು ವಿಷಾಮೃತನು ಧಾರಣ ಮಲ್ತ ಮತ್ತಿನ ಮಹಾಮಲ್ಲೋಂಜಿ ಸತ್ಯ ಅಂಚಾದಿ ಪೊರ್ತು ವಿಷಗಳಿಗಿತ್ತನ ವಿಷಪಾನ ಮಲ್ಪನ ಗರುಡನ ಬಾಯಿರ್ಬಾಡೊಂದು ರಾಜ್ಯ ದೇವರನ ಪಾದವತ್ತ ಒಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪಾದು ಒಂಜಿ ರಾಜ್ಯ ನೂರು ಪಾಲು ಸಮಸ್ಥಾನ ಮಡಸ್ಥಾನ ಗ್ರಾಮ ಮಾಗಣೆ ಸಾರಾಳು ರೆಡ್ಡಪಟ್ಟಣ ನಾಲ್ಕರೆ ನಂಬಿ ಕುಟುಂಬ ಪೊದ್ದೆಷ್ಟರು ಕೂಡ ಒಂದು ಪವಿತ್ರವಾಹಿನಿಗಳ ಸಾನ್ನಿಧ್ಯದ ಬರಬಾಕಿಲ್ ಜಪಡಾದ ಸಾನ್ನಿಧ್ಯ ಶುದ್ಧ ಮುದ್ರಿಕೆ ಮಲ್ಪ ಒಂದು ಅಂಚನ್ನಿಗಳ ಬಲಂಕಾರದ ವಜ್ರಕಾಯದ ಮುಖಮೂರ್ತನು ಪೂತ ಶೃಂಗಾರ ಹೆತ ಶೃಂಗಾರ ಮಲ್ಪ ಒಂದು ಧೂಪ ದೀಪ ನೈವೇದ್ಯದ ಪೂಜೆ ಪುರಸ್ಕಾರ ಸೊಲ್ಲ ಒಂದು ದೂರದ ಪ್ರತಿಮಾನೆಲೆಯನ್ನು ಸಾನ್ನಿಧ್ಯಪಡಾದ ಮೂಜಿ ಚಕ್ಕನ ಎಣ್ಣೆ ಕೊರತು ಸ್ವಾಮಿ ನೀರಿನ ಜಲಕ ಮಲ್ಪಾದ ಮಾಯದ ತುತ್ತೈದು ತುದುದು ಏಳು ಜಡ್ತ ವಜ್ರಾಯುಧನ ಹಸ್ತಕೈಟು ದೆರ್ತು ಕೊರತು ಪತ್ತು ಬೆರಳು ಶರಣ ಮಲ್ತೊಂದು ಸ್ವಾಮಿ ಪಂಪಿನ ಭಕ್ತಿದ ಪ್ರಾರ್ಥನೆ ಮಲ್ತಿರು ಜುಮಾದೆ ಮಲ್ತಿ ಪ್ರಾರ್ಥನೆಗೆ ಮಾಯ ಕಿಬಿಗೊರಿಯ ಮಾಯ ಸಾನ್ನಿಧ್ಯ ಬಡಿಯ ರಾಜಸ್ಥಾನ ಬತ್ತೊಂಡ ರಾಜಸ್ಥಾನ ಬತ್ತಿನ ಮಾಯ ರಾಜ್ಯವನ್ನು ಎಡಬಲಟು ಕೂಡ ಒಂದು ಸಂಸಾರ ದುಮ್ಮುದಿ ಒಂದು ಪುಣ್ಯದ ಕುಡುಬ ಕೂಚಿದ ನೀರು ಸರ್ವಾಲಂಕಾರ ಸಂಬಂಧಪಟ್ಟಿನ ಬಲಂಕಾರದ ವಜ್ರಕಾಯದ ಮುಖಮೂರ್ತಿನ ಸಂಸಾರ ಹಸ್ತಕೈಟು ದೇರ್ತು ಕೊರದು ತರಕ ತರಬುದೆ ಬೆರಕ ಬೆರಬುದೆ ಕೈ ಕೈ ಬುದೆ ಬತ್ತ ಒಂದು ರಾಜ್ಯವನ್ನು ತೇಜ ಮಲ್ಪಾದ ಮಾಯ ಆದ ಸಂಸಾರನ ದಿಪ್ಪಾಣ ಕೂಡ ಒಂದು ಕಡಿಸಾನ ಬುಡಿ ಅಂಗಾಣು ಜತ್ತೊಂಡ ಅಂಚನೆ ಪಾರಬಲ್ಕೊಡಲು ಪಾರ ಒಂದು ಕಟ್ಟ ಶ್ರೀನಿವಾಸ ದೇವರನ್ನು ಭೇಟಿ ಆ ಒಂದು ಎಡತಡಿ 2000 ಬಲತ್ತಡ ಬಲ 1000 33 ಕೋಟಿ ದೇವಾನ ದೇವಂದ್ರ ಗಂಡಗಣಗಲಿ ಬಂಡದಗಲೆ ಬಂಡ ನೀರ್ದಗಲೆ ನೀರು ಅಗ್ನಿದಗಲೆ ಅಗ್ನಿ ಪುಷ್ಪದಗಲೆ ಪುಷ್ಪ ಪಂಪಿನಡೆ ಮುಟ್ಟ ಸದುತ್ತರನು ಮಲ್ಪ ಒಂದು ಬಾರಿ ಬಾಕಿ ಮಾಡ ಪಾಡಿ ಗಜ ಕಂಬ ಏರಿ ಕುಂತಾಲ ಚಪ್ಪಾರಡು ಮಾಯ ಪೊಗ್ಗು ಬಿದಾರದ ಅಮೃತಗಳಿಗೆ ಏರಿ ಬಂಡಾರನು ಅಮೃತಗಳಿಗೆ ಅನುಸಾರ ಬತ್ತಿನ ಸತ್ಯ ಅಂಚನೆ ಪ್ರಥಮ ದೇವಡಿಕಿಂದ ದೈವಡ ಮಲ್ಲೆ ಮೂಲ ಮೈಸಾಂದಲ್ಲಿ ಸೇವೆನ ಕಟ್ಟ ಪ್ರಕಾರ ಸಂದಾಯ ಮಲ್ಪಾದ ಆಯನ ಗದ್ದಿಗಡಾಯನ ಸ್ಥಿರನಂಗಾಲ ಮಲ್ಪಾದ ಅಧಿಕಾರದ ಪ್ರಸ್ಥಾನಿತ್ತನ ಮಾಯ ಪ್ರಥಮಡು ಅಂಗ ಶುದ್ಧ ಆಭರಣದ ತಂದು ಸಿರಿಕೂಟ ಸಿಂಗಾಡ ಹಂಕಾರದ ಬಲಿ ಗಗ್ಗರದ ನೇಮುಡು ಬತ್ತಿನ ಮಾಯ ಮೈವೈತು ಸೊಂಡ ಸ್ವಾಮಿ ಪಂಚಮಾದಿ ಪಂಚಮಾದಿ ಬಂಟ ಗಗ್ಗರದ ನೇಮುಡು ಮೈವೈತು ಸೊಂಡ ಪೊರ್ತು ವೇಳೆ ಗಳಿಗೆಡು ವಿಷಗಳಿಗಿತ್ತಲ ವಿಷಮಾನ ಮಲ್ಪನ ಗರುಡನ ಬಾಯ್ಪಾಡೊಂದು ರಾಜ್ಯೋಣ್ಣಲ್ವೇರ ದೇವರನ ಪಾದವತ್ತ ಒಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪಾದು ಅಮೃತಗಳಿಗೆ ಗಗ್ಗರದ ನೇಮುಡು ಅಗ್ನಿ ರಡ್ಡ್ ಬೊಂಡ.